ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ಮನ್ಪುಗ ಅಂಜಲ್ ಮೀನ್ದ ಒಂಜಿ ಸಾರು ನೆಕ್ ಬೋಡಪ್ಪಿನ ಅಂಜಲ್ ಮೂಜಿ ಇಲ್ಲಿಯ ಮೀಡಿಯಮ್ ಸೈಜ್ದ ಮೂಜಿ ಅಂಜಲ್ ಕಟ್ ಮಂತಿತ್ತಿನ ರಡ್ಡು ನೀರುಳ್ಳಿ ಒಗ್ಗರಣೆಗೊಂದು ಬೊಕ ರಡ್ಡಿಲಿಯ ಟೊಮೆಟೊ ಬೊಕ ಒಂತೆ ಕರಿಬೇವು ಬೇಸೊಪ್ಪು ಬೊಕ ಒಂತೆ ಕಾಯಿ ಮುಂಚಿ ಒಂಚೂರು ಶುಂಠಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಇರುವ ಮುಂಚಿ ಒಂಜಿ ಗಂಟೆ ಬೆಳ್ಳುಳ್ಳಿ ಒಂಜಿ ಸ್ಪೂನು ಮಂಜಲ್, ಅರ್ಧ ಸ್ಪೂನ್ ಮೆತ್ತೆ, ಒಂಜಿ ಸ್ಪೂನ್ ದಾಸಿನಿ ಬೊಕ ಒಂತೆ ಕೊತ್ತಂಬರಿ ಬೊಕ ಒಂತೆ ಜೀರಿಗೆ ಉಂಡೆ ತಡಿಟುಂಡು ಬೊಕ ಒಂತೆ ಪುಳಿ ಒಂಜಿ ಗಡಿ ತಾರಾಯಿ ಒಂಜಿ ಕಪ್ಪು ತಾರಾಯಿ ನೇನು ಪೂರ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪುಗ. ಮತ್ತೆ ಇದು ಸಣ್ಣ ಉಂಡು ಒಂದು ಎಲ್ಲಿ ಮಿಕ್ಸಿಡ್ ಪಾಡ್ನೆ ಅಂಚ 2-3 ಸತಿ ಉಂಡು ನೈಸ್ ಆವಡು ಮೀನು ಸಾರತ್ತೆ ಅಂಚ. ಮತ್ತೆ ಒಂಜಿ ಕಡಾಯಿ ದಿಕ್ಕ ಒಂದು ಎಣ್ಣೆ ಪಾಡ್ಗ ಒಗ್ಗರಣೆಗೆ ಮತ್ತು ನೀರುಳ್ಳಿ ಪಾಡ್ಗ ಈಗ ಬೇಸೊಪ್ಪು ಪಾಡು ಮತ್ತು ಸರಿ ಫ್ರೈ ಮಾಡಿ ಬ್ರೌನ್ ಕಲರ್ ಬಂದಿಡುತ್ತಾ ನಾವು ಫ್ರೈ ಮಾಡ್ಬೋದ. ಮತ್ತು ಟೊಮೆಟೊ ಕಾಯಿ ಮೆಣಸಿ ಶುಂಠಿ ಪೂರ ಪಾಡ್ಗ ಮತ್ತು ಮಸಾಲೆ ಎಣ್ಣೆ ಇಟ್ಟು ಪಾಡ್ದು ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ನಮಗೆ ಏತ್ಬೋದು ಅದು ಪಾಡು ನಾನು ಮಿಕ್ಸ್ ಮಾಡ್ತದ. ಮಿಕ್ಸ್ ಮಾಡ್ತದೆ ಒಂದು 10 ನಿಮಿಷ ಕೊದ್ದಾಡು ಅದಕ್ಕೆ ಮೀನು ಪಾಡಿದ ಮತ್ತೆ ಮುಚ್ಚಳ ಮುಚ್ಚಿದ. ಎಂಕಲ ಒಂಜಿ ಎಲ್ಲೊಂಜಿ ಗಿಳಿ ಎಂಕ್ಲ ಒಂದು ಪಕ್ಕಿ ಗೂಡು ಕಟ್ಟಿದ್ರೆ ಕಿನ್ನಿ ಇತ್ತಂದು ಕಿನ್ನಿಗೆ ಅವತ್ತದ ತಿಂದ್ರೆ ಅಂತ ಗೊತ್ತು ಒಂಟೆ ಹೆಂಚಿನ ಒಂದು ಮೂಜೆ ಸತ್ತಿ ಗೂಡು ಮನ್ಸುನ ಮಸ್ತ್ ಶೋಭದ ಪಕ್ಷಿ ಅವು. ಅದಾದ ಕಿನ್ನಿ ಕೊಟ್ಟು ಮೂಜಿ ಕಿನ್ನಿ ಇತ್ತಂದು ಸ್ಕ್ರೀನ್ದ ಮಿತ್ತಡೆ ಇಲ್ಲ ಕುರ್ಬಾಕಿಲ್ಲ ಅಲ್ಪದ ಸ್ಕ್ರೀನ್ದ ಮಿತ್ತಡೆ ಇತ್ತು ತಿಂದು ಮಿತ್ತು ತುಪ್ಪಿ ಶೋಕದ ಪಕ್ಷಿ ಒಂದು. ಮತ್ತೆ ಮುಚ್ಚಳ ತೆಪ್ಪುಗ ಉದ್ದಿರುತ್ತೆ ಕೈ ಇಟ್ಟಗಳು ಮೀನು ಪಾಡ್ದು ಮತ್ತೆ ಮುಚ್ಚಳ ತೆಪ್ಪುಗ ಕೊದ್ದಿಡೋದಕ್ಕ ಮೀನು ಪಾಡ್ದು ಲಾಸ್ಟ್ ಆದ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮತ್ತೆ ಮುಚ್ಚಳ ಮುಚ್ಚಿದ ಗ್ಯಾಸ್ ಆಫ್ ಮಾಡೋದು. ಮತ್ತೆ ಮೀನು ಸಾರು ರೆಡಿ ಆಂಡು ಅಂಜಲ್ ಮೀನು ಸಾರು ಸೂಪರ್ ಆದ ಬರ್ಪುಂಡು. ಓಕೆ ಫ್ರೆಂಡ್ಸ್, ಒಂದು ನುಪ್ಪು ದೊಡ್ಡಿ ತಿನ್ನುವಲ್ಲಿ ಬೊಕ್ಕ ದೋಸೆ ಚಪಾತಿ ವೈಟ್ ಎಲ್ಲ ತಿನ್ನುವಲ್ಲಿ. ಓಕೆ ಫ್ರೆಂಡ್ಸ್, ಒಂದು ನಿಕ್ಲೆ ಇಷ್ಟ ಆಂಡ ಅವ್ರ ನಿಕ್ಲೆ ಟ್ರೈ ಮನ್ಪ್ಲೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಪ್ಲೀಸ್. ಓಕೆ ಫ್ರೆಂಡ್ಸ್, ಬಾಯ್. ಈ ವಿಡಿಯೋ ಮುಗಿತೊಂದುಲ್ಲೆ ಎಲ್ಲದ ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.